Good morning. Good morning. ಕಾಂಡೆದ ಚಾ ಕಜಿಪಾವೊಂದುಂಡು, ಟೆನ್ಷನ್ ಕಜಿಪಾವೊಂದುಂಡು. ಕೋಡೆಂಗ್ಲೆ ಚುರ್ಪಿದೆ ಪೋರೆತ್ತು ನಂಚ ಬಂದಾಗ ಚಿಕನ್ ಲಿವರ್ ಕಂತು, ಚಿಕನ್ ಲಿವರ್ನ ಗಿಸರ್ಡ್ ಎಲ್ಲ ಮಿಕ್ಸ್ ಬರ್ಪುನಕ ಅರ್ಧ ಅರ್ಧ ಕೆಜಿ ಅವು ಕೇಂದಿನಿ. ಅಕುಲು ರಡ್ಡ್ ಕಟ್ಟೆಲ್ಲ ಒಂದುವೇ ಕೊಡ್ತೇವೆ, ಚಿಕನ್ ಲಿವರೇ ಕೊಡ್ತೇರು. ಅವೇ ಟೆನ್ಷನ್ ಐಕಿತ್ತ. ಒಂತೆ ಕ್ಲೀನ್ ಮಂತ್ ದೀಯ, ಒಂತೆ ಏರ್ ಅವೇನು ಆತೇನು ತಿನ್ಪುನ್ ಪಂದ್ ಒಂತೆನು ಫ್ರಿಜ್ ಹಿಡ್ದೀಯ. ನಾನು ರೇಪಲ ಮನ್ಪುಲಿ ಬೇತದಲ್ಲ. ಚಿಕನ್ ಮಸಾಲ ಪಾತ್ ಮನ್ಪಾರ್ನೆ ಇತ್ತೆಗ್. ತೆಕ್ಕಿತ್ತೆ ಒಗ್ಗರಣೆಗೆ ಶುಂಠಿ, ಬೆಳ್ಳುಳ್ಳಿ, ನೀರುಳ್ಳಿ ಪೂರ ಕಟ್ ಮಂತದ್ದು ಪಾರ್ದೆ, ಫ್ರೈ ಮಂತೊಂದುಲ್ಲೆ. ಟೊಮೆಟೊ ಎಲ್ಲ ಆಯ್ಕಿಡ್ ಬೈಯಡ್ ಬೊಕ್ಕ ಚಿಕನ್ ಮಸಾಲ ಪಾಡ್ನಾಂಡ್. ಶೀತ ಅಮ್ಮಗ್ ಡೈಲಿ ಯಾವೊಂದೇ ಉಂಡು ವೆದರ್ಗ್ ಅದೇ. ಮೆಂತುಲ್ಲ ಎಕ್ಸಾಮ್ ಆತಂಬೆ. ಅಮ್ಮಡೆ ಕಾರ್ ಅಪ್ಪ ಡ್ರ್ಯಾಗನ್ ಫ್ರೂಟ್ ಪಾಡ್ಲೆ, ಡ್ರ್ಯಾಗನ್ ಫ್ರೂಟ್ ಪಾಡ್ಲೆ. ಕಲರ್ ವೈಟ್ ಕಲರ್ ಗೊತ್ತಿಚ್ಚಿ. ನಿಕ್ಕೋ ಇಷ್ಟ? ಪಿಂಕ್. ವೈಟ್ ಇಷ್ಟ ಅಬ್ಜಾ? ಸೇಮ್ ಆತ ಆಲ್ಮೋಸ್ಟ್ ಟೇಸ್ಟ್. ಪಿಂಕ್ ಲೈಕ್ ಚೂರಾಡ ಅಲ್ಚಿತ್ತು, ಅವು ವೈಟ್ ಕಪಾಟಿ. ಒಂದು ಪ್ಲಮ್ ಪಾಡೋಡ. ಪಾಡಿ. ವರ್ಷಕ್ಕೂ ನೆತ್ತಲೆ ಪಿಂಕ್ ವೈಟ್ ಅಂದ್ ಪಿಂಕ್ ಆದಿಪ್ಪೊಡು ಯಾನ್ ವರ್ಷದದ. White. Pink ಹೆಂಗ? ಓ ಆದಿಪ್ಪು. ಪಿಂಕ್. ಪಿಂಕಾ ಈ ಹೋದೆ. ಇಂಕ ವೈಟ್ ಅಂದ ಆಪುಂಡು. ನಾನು ಪಿಂಕ್ ಅಂದ್. ವರ್ಷಲ ಅಲ್ಲ ಪಿಂಕಾ? ಹಾ, ದೇವರೇ, ಬೇರೆ ಪಿಂಕ್ ಪಿಂಕ್ ಪಿಂಕ್. ನಾನು ಇತ್ತು ಜಟ್ಟಿ. ಪಿಂಕ್. ಅಂಚ ತೆಪ್ಲೆಗೆ ಅಂಚ side ways. Pink. Pink. Dark pink ಒಂದು ಸ್ವೀಟ್ ಇತ್ತು. ಚೋಳಿ ತೆಲುಪು, ಮಸ್ತ್ ತೆಲುಪು, ಫುಲ್ ಒಂದು. ಅವು ಬರಿಯರೆ ಬಲ್ಲಿ ಪಿಂಕ್ ಪಿಂಕ್ ದ ಆರೆಂಜ್ ದ ಲಕ್ಕ. ಇಂದ ತೆಲ್ಪು ಚೋಲಿ ಜಿನ ದಪ್ಪ ದಪ್ಪ ಚೋಲಿ. ಅಂದ. ಪಿದಾಡುಂಡ ಅವು ಇಚ್ಚಿ ಫುಲ್ ಒಂದು. ಪಲ್ಪ್ ಜಾಸ್ತಿ ಉಂಡು. ಪಲ್ಪು ಪಲ್ಪು ಜ್ಯೂಸಿ ಜ್ಯೂಸಿ. ನನ್ನ ಆಸೆ ಈಡೇರಿತು. ಯಾನ್ಲ ವರ್ಷಲ pass. We are the fail. We are the winner. Okay, cut Nayak. ಆಂಡ ಪಿಂಕ್ ರೇಟ್ ಒಂದು ವಿಷಯ ಆತಮ್ಮ ಕೈ ಮತ್ತೆ ಪಿಂಕ್ ಪಿಂಕ್. ಒಂದು ಬೊರ್ಚಾತ ವರ್ಷ ಇಲ್ಲಿ ಪ್ಲಮ್ ಬೊರ್ಚಾತ ಒಂದು ಯಾವತ್ತ. ಹಾ, ಯಾವ ಪಿಂಕ್ ಪಿಂಕ್ ಆಪು ಕೈ ಮತ್ತೆ ತಿನ್ನದು. ಚಿನ್ನ ನೆಕ್ಕೆ ಮಾಡೋಣ. ಪಾಡ್ಲೆ. ಆಮೆ ಅನ್ನದೆ ಅಂಚ ರೌಂಡ್ ರೌಂಡ್. ನಿನ್ನ ಅವ್ರು ಕಟ್ ಮಂತೆ. ರೌಂಡ್ ರೌಂಡ್ ಮಂತಿ. ಕೂಡ ಬಂದ್ ಪಡೆಂಚ ಕಟ್. ದಾಯಿಗ್ ಅಂಚನೆ ಪಡ್ ಶೋಕತ. ಇಂಚನೆ ಪಡುವ ವರ್ಷ ಸ್ಲೈಸ್, ಒಂದು ಸ್ಲೈಸ್ ಇಂಚ ಮಾಡುವಲ್ಲ. ಬೊಡ್ಚಿ ಅವು ನಿಕ್ಲೆಗೆ ನಿಕ್ಲೆ ಕಮ್ಮಿ ಆಪು. ಮಂಜಲ್ದ ಪೊಡಿ ಪಾಡಿ. ಅಂಚನೆ ನಮ್ಮ ಪೊಡಿ ಮಂದದಿನ ಅಂಚಿನ ಚಿಕನ್ ಮಸಾಲ ಒಂಜಿ ರಡ್ಡ್ ಮೂಜಿ ಸ್ಪೂನ್ ಪಾಡ್ಗ. ನನ್ನ ಚೂರು ಒರಿನು ನೆಟ್ ಒಂಜಿ ರಡ್ಡ್ ಮೂಜಿ ಕಜಿಪ್ ಮಂತೇನು. ಒಂಜಿ ಟಿಫಿನ್ ಒರಿದಿತ್ತು ಮುರಳಿ ನಾನು ಅವರ ಮಂತ್ ದಿಯೋಡು. ಇಂಚನೆ ಪೊಡಿ ಯೂಸ್ ಆಪುಂಡು ನಮಕ್ ರಪ್ಪ. ಎಂತೋ ನನ್ನ ಮರಿಯಲಡು ಕರೆಂಟ್ದೆಲ್ಲ ಪ್ರಾಬ್ಲಮ್, ಕಾಣೆ ಕಾಣೆ ಪೂಜಿ. ಲಾಯ್ಕ್ ಮಿಕ್ಸ್ ಆಯ್ಬೊಕ್ಕ ಚಿಕನ್ ಚಿಕನ್ ವರ್ಪುಂಡು, ಚಿಕನ್ ಲಿವರ್ ಪಾಡ್ದೆ. ಇಂದುವೇ ಬೇಜಾರ್ ಎಂಕ್. ಎಂಕ್ಲೆಗ್ ಅವು ಇಷ್ಟ, ಗಿಸರ್ಡ್ ಅದ. ಗಿಸರ್. ಗಿಸರ್ಡ್ ಗಟ್ಟಿದ ಬರ್ಪುಂಡದೆ, ಅವು ಇಷ್ಟ. ಇತ್ತ ಲಿವರೇ ತಿನ್ಪುಲ್ಲ ಕಾಣ್. ಐಕ್ ಒಂತೆನೆ ಮಂತೆ ಅರ್ಧ ಕೆಜಿ ಅರ್ಧ ಕೆಜಿ ದಿಯೆ ನಾನು ಹೊರಗೆ ಕಾಣ್ ಪಂದು. ಇಂದುಲ ಇಷ್ಟನೇ ಅಂಡ ಜಾಸ್ತಿ ಅವು ಇಷ್ಟ ಅವು. ನೀವು ಜಾಸ್ತಿ ತಿನ್ನಿಯರ ಆಪುಜಿ. ರಡ್ಡೇ ಪೀಸ್ ತಿನ್ನಿಯರ ಆಪಿನ. ನೆಕ್ಸ್ಟ್ ನೀರು ಬಾಲ ಪಾಡೋಡು ಇಂದುವೆ ಬೇನಾಗ ನೀರು ಬಿಡ್ತುನು. ಉಪ್ಪುಲ ರೆಕ್ಕೆ ಪಾಡೋದು ದಾಲ ಪಾಡೋದು ಕಮ್ಮಿ ಇತ್ತು, ಉಪ್ಪು ಪಾಡಿ ಎರಡು. ಚಿಕನ್ ಲಿವರ್ ಬೇಯ್ತುಂಡು. ಲಾಸ್ಟ್ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಗ್ಯಾಸ್ ಆಫ್ ಮಂತನ ನಮ್ಮ chicken curry, chicken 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 curry ಹಿಂದೆ ಬರ್ಪುಂಡು. ಚಿಕನ್ ಲಿವರ್ ಕರಿ ರೆಡಿ ಅಣ್ಣ. ಬೊಕ್ಕಲೊಂದು ಹೋಮ್ ಮೇಡ್ ಮಸಾಲ ಏರೆಗ್ ಮಾತ ಪಾಡ್ನಿ. ಇಷ್ಟ ಉಂದು? ಒಂದಿತ್ತೆ ಕೆಲವರಿಗೆ ಇಷ್ಟ. ಡ್ರೈ ಆಪುಂಡು ಚೂರು ಚೌಲಿ ಆನಾಗ ದಾದಾ. ಕೆಲವರಿಗೆ ಇಷ್ಟ ಆಪುಜಿ, ಏರೆಗ್ ಮಾತ ಇಷ್ಟ ಅಂತ. ಕಮೆಂಟ್ ಮನ್ಪುಲೆ. ವರ್ಷದ ಎಷ್ಟೇ ಇಜ್ಜಿ. ಅಯ್ಯ, ಗಟ್ಟಿದೆ ಇಷ್ಟ, ಇಷ್ಟ ಇದ್ರೆ. ಆಗ. ತಿನ್ಪೆ ಆತ್ ಆತ್ ಇಷ್ಟ. ಎಂಕುಲ್ಲ ತಿನ್ಪ, ಆತ ತಿನ್ಪುಜ, ಆತ ಇಷ್ಟ ಆಗ್ದಿರ ಡೇ. ಅವ್ರು ಜಾಸ್ತಿ ತಿನ್ಯಾರ. ಕಂದಾತ ನಮ್ಮ ಏನು ಅಂತ ತಿನ್ನೋಡತ್ತ. ಅಂದ್ರೆ ಕಂದಂದ నేను కొంచెం ಪೀಸ್ ತಿಂತೆ. ಅಂದ್ರೆ ಟಿಫಿನ್ ಗೊಂಜಿ ಪೀಸೇನಾ? ಆ. ಟಿಫಿನ್ ಗೊಂಜೆ ಪೀಸಾ? ಮಕ್ಕ ಈಯೆ ಪನ್ನಿ ಅದ. ಆಯ್ತಾಗೆ ಒಂದು ಪೀಸ್. Fast fast. ಎಂಕ್ಲೆನ ಕುಡೊಂಜಿ ಕಜಿಪು ರೆಡಿ ಆಂಡ್. ಒಂದು ಎಕಡದ ಒಂದು ಬಸಳೆಲ್ಲ ಪೆಲ್ತಾರಿಲ್ಲ, ಬಸಳೆಲ್ಲ ಪೆಂತರಿಲ್ಲ ಲಾಯ್ಕ. ಎಂಕ್ ಪೆಲ್ತರಿ ಇಷ್ಟ ಆಪುಂಡು ಕಜಿಪು. ಬೊಕ ಉಮಿಲ್ ಪುಂಡು ಪೆಲ್ತರಿ ಮಸ್ತ್ ಇಷ್ಟ ಆಪುಂಡು, ಟೇಸ್ಟ್ ಆಪುಂಡು. ಕಟ್ ಮನ್ಪು. ಜೋರು ಬರ್ಸ ಬರೊಂದುಂಡು ಪಿದೈಡ್, ಅಂಚ ದಾದಾಂಡಲ ತಿನ್ಕಂದ ಆಪುಂಡು. ಇಕ್ ಉಂದು ಎಂಚಿನದೆ, ದಾದ ಪುದರ್ನೆತ್ತ? ಬರ್ಗರ್, ಕೇಕ್ ಬರ್ಗರ. ಇಜ್ಜಿಡ ಎಂಕುಂದು ಪೂರ ಇಷ್ಟ ಇಜ್ಜಿ, ತಿನ್ಪುಜಿ, ಅಪರೂಪ ಯಾನ್ ತಿನ್ಪಿನಿ. ಟೂಟಿ ಫ್ರೂಟಿ ಉಂಡತ ಜಾಸ್ತಿ ಉಂಡು. ಫುಲ್ ಟೂಟಿ ಫ್ರೂಟಿ. ಯಾನೊಂದು ಪೂರ ಕಮ್ಮಿ ತಿನ್ಪುನು. ನಾನು ಇನಿ ಒಂಜಿ ತಿನ್ಕ ಒಂದು ಆಸೆ ಆಂಡ್. ಶೀತ ಆದ ಬಾಯಿ ಒಂಥರ ಟೇಸ್ಟ್ ಇಜ್ಜಿ, ಅದಕ್ಕೆ ತಿನ್ಪು. ಇದು ಪೂರ ವರ್ಷನ ಫೇವ್ರೇಟ್. ಕನಪುಜ ಜಾಸ್ತಿ ಅದೇ ಅಂಕ ಕನರೆ ಬುಡ್ಪುಜಿ, ಕನೋಚಿ ಪನ್ಪೆ. ಅವನಿಗೆ ಪಾರ್ಸಲ್ ಹೆಚ್ಚು. ಎಂಕ್ಲ ಲಿಶುನ ಒಂಜಿ ಪಾರ್ಸಲ್ ಬತ್ತಿನ ಡ್ರೆಸ್ ಲಂಜಿ ರೈನ್ಬೋಡೇ ಉಂಡಿಗೆ. ಅಕ್ಲೆಗ್ ರೈನ್ಬೋ ಕಲರ್ ಪಾಡ್ಯರೆ, ಆಯ್ಗ್ ಆರೆಂಜ್ ಕಲರ್ ಕೊಡ್ತೀರು. ಎಂಕ್ಲ ಒಂಜಿ ಲೈಟ್ ಆರೆಂಜ್ ಬುಕ್ ಮಂತದ ತೋಜ್ಪಾವು. With shorts, without shorts? Without, ಖಾಲಿ ಶರ್ಟ್. ಶೋಕುಂಡು ಅದು, ಎಂಚ ತೂನ ಶೋಕುಂಡು, ಕೋಟ್ ಅಂತ. ಶೋಕ್. ಕರೆಕ್ಟ್ ಸೈಜ್. ಸೈಜ್ ಕರೆಕ್ಟ್ ಉಂಡತ? ಕರೆಕ್ಟ್. ಕ್ವಾಲಿಟಿ. ಇನ್ನು ವೈಟ್ ಆತೋಡ್ ಬಟನ್ಸ್. ನಕ್ಲಂಚನೆ ಬ್ಲ್ಯಾಕ್ ಪಾಡ್ನೈಕ್ ಇಚ್ಚೆಡ್ಡೆ ತೋಜುಂಡು, ಖುಷಿ ಆವಿನಿ. ನೆಟ್ ಬೇತನೆ ತೋಜುಂಡು. ಲೈಟ್ ತೋಜುನತ್ತ ವಿಡಿಯೋಡು, ಒರಿಜಿನಲ್ ಕಲರ್ ತೋಜು. ಪ್ಯಾಕ್ ಮಂತದಿ ಲಂಚನೆ. ಗಂಟೆ ಒಂಜಾಂಡ, 1:10. ಈತ್ನೇಟ ಒಂಜಿ ಕಾಲ್ ಬತ್ತಿತ್ತು ನನ್ನ ಫ್ರೆಂಡ್ನ. ಲಾಯ್ಕಿಡ್ ಪಟ್ಟಂಗಾಣೆ ಎನ್ನಲ್ಲ ಸೌಮ್ಯ ದೊಡ್ಡಮ್ಮನಲ್ಲ, ಸೌಮ್ಯ ದೊಡ್ಡಮ್ಮನಲ್ಲ ಎನ್ನಲ್ಲ ಲಾಯ್ಕಿಡ್ ಮಾತುಕತೆ ಅಂಡ್. ನಾನು ಓನಸ್ ಮನ್ಪು ಜೋರು ಬಡ ಒಂದು ನೀವುಂಪು ಜನ. ಯಾನ್ ಉಪ್ಪು ಪಾಡ್ರಂದು ಬತ್ತಿತ್ತೆ, ಬಂದಂಗ ಪಾರ್ಸಲ್ದಾರ್ ಬತ್ತೀರು. ಯಾನ್ ಉಪ್ಪಾಡೋನಿತ್ತೆ. ಯಾವ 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 ಯಾವ? ಪಾರ್ಸಲ್ ಬತ್ತನತ ಬಂದು ಹುಡ್ತು ಬರ್ತೀನಿ. ಮಸಾಲೆ. ಬಸ್ಸಲ್ಲಿ ಹೆಂಗೆ ಬೊಡ್ಚಿ. ಚೂರು ಪೆಲ್ತಾರಿದ ಟೇಸ್ಟ್ ತೂಲದೆ. ಬೊಕ್ಕ ತಿನ್ಪೆ ರಾತ್ರಿ ತಗೊಡಿ. ಇತ್ತೆ ತೂಲ. ಬೊರ್ಚಿತ್ತೆ. ಚೂರು ತೂಲ, ಎಡ್ಡೆ, ಹೆಲ್ತ್ಗೆ ಎಡ್ಡೆ. ಯಾನ ಮಸಾಲೆ ತಿನ್ಪುಜಿ, ಚೂರು ಸಾಂಬಾರ್ ಪೆಲ್ತಾರಿ ಇಷ್ಟ ಆಪುನಿ. ಪೆಲ್ತಾರಿ ಪೂರ ಟೇಸ್ಟ್ ಆಗ್ತದೆ. ಇತ್ತದ ನಿಕ್ಲಿ ಇತ್ತದ ಜೋಕ್ಲಿ. ತಿನ್ಪೆ ಯಾನ್, ಹಿರಿಯರ್ ಜಾಸ್ತಿ ಯಾನ್ ತಿನ್ಪೆ. ಅವೇ ಬಸಾಲೆ ಎಲ್ಲ ತಿನ್ಪೆ, ಪೆಲ್ತಾರಿಲ್ಲ ತಿನ್ಪೆ. ನಾನು ಮಸಾಲೆ ತಿನ್ಬೇಡ, ಎನ್ನ ಹೆಲ್ತ್ ಕಾಪುಜಿ ತಿನ್ಪುಜಿ. ಎಂಕಿ ತೈ ತೊಟ್ಟಿಗೆ ಎಂದು ಬೊರ್ಚಿ ಇಂದು ಅದೇ ತಿನ್ಪೆ, ಪೆಲ್ತಾರಿ ತಿನ್ಪೆ, ದಾನೆ ತಿನ್ನಂದೆ. ಬಟ್ ಪೆಲ್ತಾರಿ ಒಂತೆ ಪಾಡ್ದೇರ. ಗ್ರೇವಿ ಬೋಡ. ಒಂದು ಎಡ್ಡೆ ಆಗ್ತದೆ. ಅವೇ ಜಾಸ್ತಿ ತಿನ್ನೋದೇ ಆಪುಜಿ ವರ್ಷ ಪನ್ಲೆಕ್ಕನೆ. ಚೂರು ಚೂರೆ ಐಕೊಂಜಿ ಕಜಿಪು ಬೇತೆ ಮಂತಿ ಬಲೆ ಬಲೆ ಒನಸ್ ಮನ್ಪುಗ ಬಲ ಬಲ ಎದುರು ಬಲ ಆಯನ್ ದೆರ್ತ್ ಮಿತ್ ಮನ್ಪುದೆ ಸಿಟೌಟ್ ಕುಲಾವಡೆಗೆ ಉಂತ ಒಂದೆ. ಇಂದ. ಯಾನು ಮಧ್ಯಾಹ್ನ ಒನಸಾದ ಚೂರು ಮೊಬೈಲ್ ತೂನಡೆಗೆ ಜೆತ್ತೀನಿ. ಅವೇ ಶೀತಡ್ ಹುಷಾರಿದ್ದ ಹುಷಾರಿದ್ದಾಡೆ ಎಂಕ್ ಇನ್ನು ಲಾಯ್ಕುಡು ನಿದ್ರೆ ಆಯ್ತನು. ಟ್ಯಾಬ್ಲೆಟ್ ಪದ್ದು ಲಕ್ಕ ತೂನಾಗ 4 ಗಂಟೆ ಅಂಚದ. ಇನಿ ವರ್ಷಕ್ಲ ದಾಲ ಮನ್ಪರೆ ಆಯ್ತು ತಿಂಡಿಗೆ. ಅವೆಂಚಿನ ಉಂಡು ಬರ್ಗರ್ ಎಂಚಿನ ಅಂಚ ವರ್ಷಕ್ಕೆ ದಾಲ ಮಂದಿಜಿ ತಿಂಡಿ. ಅವು ಬರ್ಗರ್ ಎಂಚಿನ ಬರ್ಗರು? ಬರ್ಗರ್ ಟೂಟಿ ಫ್ರೂಟಿ ಕೇಕ್. ಅಂದವೆ ಟೂಟಿ ಫ್ರೂಟಿ ಬರ್ಗರ್ ಅಂಚಿನ ಇಂದೇನೆ ತಿಂತೀನಿ. ಆಯ್ಗೆ ಖುಷಿಯೇ ಇಂಚಿನ ಪೂರ ಕೊರ್ನ. ಡೈಲಿ ಯಾನೆ ಕೊರ್ಪುಜಿ, ಅನ್ಹೆಲ್ದಿ ಬೊರ್ಚು ಬಂದು ಇಂಚಿನ ಇಪ್ಪಾಡಿನ ಕೈ ಮುಗಿಯೆ ದಿನೋಲ. ಅಮ್ಮಗೆ ಹುಷಾರಿದ್ದಿಲ್ಲ ಮಲ್ಲೆ ಇಂಚಿನ ತಿಕ್ಕಾಡು ತಿನಿಯಾರೆ ದಟ ಎಂಚ ಇನ್ನಿತ ಬರ್ಸ ಜಾಸ್ತಿ ಇಲ್ಲ, ತಿಕ್ಕುವ ಎಲ್ಲ ರಜೆ. ಚಪ್ಪ. ಎಕ್ಸಾಮ್ ಮುಗಿಯಾಡದ ಅಂಚ ಬುದ್ಧಿ ಕಲ್ಪೊಡು ಜೋಕು. ಎಕ್ಸಾಮ್ ಟೈಮ್ ರಜೆ ತಿಕ್ಕರೆ ಬರಲಿ ಅಪ್ಪಲ. ಎಕ್ಸಾಮ್ ಒಂಜಿ ಮುಗಿಯೋದು ಆತಾ. ಅವು ಪೂರ ಎಡ್ಡೆ ಆಪುಂಡು ತಿನಿಯರತ. ಅವು ಪೂರ ತಿನಿಯರೆ ಬಾರಿ ಎಡ್ಡೆ ಆಪುನದ. ಹಾಂ, ಟೇಸ್ಟ್ ಆಪುಂಡು. ಉಮಿಲ್ ಒಂಜಿ ಕೈಟ್ಟೆ ಕುಲ್ಲು ನೆಲಲೆಲ್ಲ ವರ್ಷ ಎನ್ನ ಕೈಟ್ ಕುಲ್ದಿತ್ತನು. ಮೊಬೈಲ್ ಪತ್ತೊಂದಿನ ಕೈಟ್ಟೆ ಬತ್ತು ಕುಲ್ಲುನು. ಆಕಾರ ಆಪುತೀನಿ ಐಕ್ಲ ಗೊತ್ತಾಪುಂಡು ಅನ್ನದ. ಏತಿತ್ತನ್ ಜಾಜಿ ಅವು ತೋಜುಜಿ. ಬೊಕ ಅಲ್ಪ ಒಂದು ಅದೇ ದೈ ಜಾಸ್ತಿ ಆತು. ನೈಟ್ ಉಂದುಂಡು ಕೊಯ್ಯರೆ ಪೋರೆ ಆಪುಜಿ ಇತ್ತೆ. ವರ್ಷ ಬಲ್ಪುದೀನಿ ವರ್ಷ ಅಂಡ ಬಲ್ಪುದೀತ್ ಮಾತ. ಎಕ್ಸಾಮ್ಗೆ ರೆಡಿಯಾ? ಎಲ್ಲ ಇಂಗ್ಲೀಷ್ ಆತ? ವೈರಸ್ ನಂಚಲ ಸುತ್ತೊಂದಿನ.